Hi lovers family guys, good evening ಮಾತಾಡಲ್ಲ ಸನ್ವಿ ಹಾಯ್ ಒನ್ ಪ್ಲೇ ಹಾಯ್. ಎಂಗಲ ಸಣ್ಣ ಪಾಪತ್ತಲ್ಲಿ ಸ್ಕೂಲ್ ಬಿದಾಡ್ದಿರಿ, ಸ್ಕೂಲ್ ಬಿದಾಡ್ದುಂಬು ವಾಷಿಂಗ್ ಮಿಷಿನ್ ಕುಂಟಾರೆ ಪಾಡುವಿರಿ. ಅದೇ ಸಾನು ಪಾಡುವಾರ ದಾದ ಅನ್ಪೋಟ್ ನಮ್ಮ ವಿಡಿಯೋಸ್ ತೋಡ್ದುಂಬು ಅವಳು ಬಲ್ಲೆ ಲೈಕ್ ಮಲ್ಪ್ಲೆ ಮಾತೆಲ್ಲ ಮಲ್ಪ್ಲೆ ಇದೇನ್ ಮಾಡೋದು ಇಂತ ಬ್ಲಾಗ್ ಅನ್ನೋದು ಸ್ಟಾರ್ಟ್ ಮಲ್ಪಗತ್ತೆ. ತುಲೆ ಗೈಸ್ ಕಾಂಡೆ ಕಾಂಡೆ ಅಜ್ಜಿಲ ಪುಲ್ಲಿಲ ಪೂ ಕೊಯ್ಯೊಂದಲ್ಲಿ ಇರ್ತುಲೆ ಅಲ್ಲಿ ಬಂದು ಕೊರ್ಪೋಲ್. ನಾನು ಬಿರ್ಕೊಂಡ್ ಬರ್ತೀನತ್ತೆ ಕೊಯ್ಲೆ ಪೂ ಉಂಡತ್ತೆ ಮಸ್ತ್ ಆಟಿದ ತಿಂಗಳು ಪೂವೇ ಆಪುಜಿ ಗೈಸ್. ಇದರಿಂದ ಐಟು ಪೂ ಆಪುಂಡು ಕರವೀರ ಬೊಕ್ಕ ಕೇಪುಳ ಅವಂತುಂಡು ದಾಸವಾಳ ಅಂತೂ ಮಸ್ತ್ ಅವಂತುಂಡು. ಬಟ್ ಇತ್ತೆ ಒಂಜಿ ಪೂ ಲೆಜ್ಜಿತ್ತೆ ಅತೆ. ಹ್ಞೂ ಹೌದಾ ಅದೇ ಕೇಪುಳ ಇತ್ತೆ ಸಾನ್ವಿನ ಆಲ್ರೆಡಿ ಸ್ಕೂಲ್ ಪೂರ ಬುಡ್ದು ಪೋಸ್ಟ್ಗೆ ಪೂರ ಪೋದು ಪೂರ ತಪ್ಪುರ ಬೇಲೆ ಪೂರ ಮಲ್ತದೆ. ಇತ್ತೆ ಅಮ್ಮ ಆಲ್ರೆಡಿ ಪೂರ ಮೂರ್ದಿತ್ತೇರು ತೌತೆ ಅಂಚಿನ ಪೋಡಿತಿನ ಸಾಮಾನು ಪೂರ ಪಾಡ್ದಿತ್ತೆ ತುಳು ಕೊತ್ತಂಬರಿ ಜೀರಿಗೆ ಅಂಚಿನ ಚೂರು ಸೋನ ಮೊಸರು ರೈಸ್ ಒಂತೆ ಕಡಲೆಬೇಳೆ ಅಂಚಿನ ಬೆಳ್ಳುಳ್ಳಿ ಪುಳಿ ಬೊಕ್ಕ ಕೆಂಪು ಮುಂಚಿ ತಾರೆ ಒಂದೇನು ಪೂರ ಪಾಡ್ದಿತ್ತು ಒಂಜಿ ತೌತೆ ಕೊದ್ದೇನು ಮಲ್ಪೊಡು. ಇನ್ನು ಆ್ಯಕ್ಚುಲಿ ಮಾರ್ನಿಂಗ್ ದಿಂಚಿ ಮೂಡ್ ಆಫ್ ಫುಲ್ ಸಾನ್ವಿ ಏತ್ ಪೆಟ್ಟು ತಿಂಡೇರು ಪಂಡೆನ್ನ ಕೈಟ್ ಮಸ್ತ್ ಪೆಟ್ಟು ತಿಂದಿನಿ ಶಾಲೆ ಪೋಯಿನಿ ಆತ್ ಪೋಕ್ರಿ ಮಂತು ಅಂತೀರಿ ತುಕ ಬರಡಾರು ಪತಿ ಬೊಕ್ಕ ಪಿರೋರ ಬ್ಲಾಗ್ ನಾನು ಸ್ಟಾರ್ಟ್ ಮನ್ಪ. ಸೊ ರಪ್ಪ ರಪ್ಪ ನಮ್ಮ ಈ ಬೇಲೆನೊಂಜಿ ಮುಗಿತದೆ ತಿಕ್ವೇನಿಕ್ಲೆಗಾನ. ಗೈಸ್ ಒಂಜಿ ಗ್ಯಾಪ್ ಸ್ಕೂಲ್ಗೆ ಬತ್ತೆ ಸಾನುನ ತಲೆ ಪೂರ ಗೊಬ್ಬೊಂದುಲ್ಲೇರು ನೀರು ಸರ್ಕಸ್ ಮಂತೇರಿಂಗಲ್ಲ ಬಾಬಾತೆ ಎಲ್ಲ ಸರ್ಕಸ್ ಮಂತೇರತೆ ಒಂಜಿ ಎಲ್ಲ ತೆಲೆಂಗಲ ಸಣ್ಣ ಬೋಲ್ದು ಅರೆ ಆರ್ ಗೋಡೆಗ್ ದದಕ್ಕೆ ಸ್ಕೊರ್ಬಿನಿ. ಗೈಸ್ ಯಾನಿತ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬೈದೆ. ನಮ್ಮ ಮಾಮ್ಸ್ ಕಿಚನ್ ದಿನ ಡ್ರೈ ಫ್ರೂಟ್ಸ್ ಪೋಹ ಲಡ್ಡು ಅಂಚನೆ ರೈಸ್ ಲಡ್ಡು ಅಂಚನೆ ರಾಗಿ ಲಡ್ಡು ಈ ಮೂಜಿ ಬಗೆತ ಲಡ್ಡು ರೆಡಿ ಆತಂಡು ಅಂಚನೆ ಮುಳ್ಳು ರಾಗಿ ಸಾರಿ ಪೂರ ರೆಡಿ ಆತಂಡ್ರೆ ಮತ್ತೆ ಸ್ಟಿಕ್ಕರ್ ನನ್ನ ಪತ್ತ ಹೊಡಾಕೆ ತಂದೆನ್ ಪೂರ ರಪ್ಪ ರಪ್ಪ ಪ್ಯಾಕ್ ಮನ್ಪುಗ. ಗೈಸ್ ಮುಳ್ಳು ತಗೊಂಡು ಪರ್ ಇನಿ ನಟ್ಸ್ ಪ್ರೋಟೀನ್ ಪೌಡರ್ ಮಲ್ಪರೇನು ನಮ್ಮ ಮಾಮ್ಸ್ ಕಿಚನ್ ಅಂಚ ಅದು ಕೆಲವು type seeds and dry fruits ಪೂರ ಪಾರ್ದು ಮೂರು ಮಲ್ಪುವ ಮುಳ್ಳು ತಗೊಂಡು ಪರ್. ಸೊ ಮೂರು ನಿಕ್ಲೆ ಮಾತಾಡ್ತಲ್ಲ ಗುರ್ತಪ್ಪುಂದು ಎನ್ವೆ ಒಂದೇನೈತೆ ಪೂರ ಪಾರ್ದು ಈ ನಟ್ಸ್ ಪ್ರೋಟೀನ್ ಪೌಡರ್ ಮಲ್ಪರೆಂಡು ಜೋಕ್ಲೆಗ್ ಆವಡು ಮಲ್ಲಕಲೆಗ್ ಆವಡು ಒಂದು ಯೂಸ್ ಆಪುಂಡು ಅಂಚನೆ ಕೇಸರ್ ಪೂರ ಪಾಡುವ ತಗೊಂಡು ಪರ್ ಪ್ಯೂರ್ ಕೇಸರ್ ಒಂದು. ಸೊ ನಿನ್ನ ಮಾತ ಪಾಡ್ದು ಮಲ್ಪುನಂಚಿನ ಒಂಜಿ ನಟ್ಸ್ ಪ್ರೋಟೀನ್ ಪೌಡರ್. ಸೊ ಒಂದೇನೊಂಜಿ ರೆಡಿ ಮನ್ಪುಗ ನಮ್ಮ ರಪರಪ ಮೂಲಿತ್ತೆ ಮಾತ ಪ್ರಾಡಕ್ಟ್ಸ್ಲ ರೆಡಿ ಆಂತುಲೆ ನಟ್ಸ್ ಪ್ರೋಟೀನ್ ಪೌಡರ್ ರೆಡಿ ಆತನು ಅಂಚನೆ ಬೇಬಿ ಸೀರಿಯಲ್ಸ್ಲ ರೆಡಿ ಆತನು ಒಂದಿನ ಆಜಿ ತಿಂಗಳದ ಮಿತ್ತ ಜೋಕ್ಲೆ ಕೊರ್ಪಿನ ಅಂಚನೆ ಒಂಜಿ ಫುಡ್ ಅಂಚನೆ ಮ್ಯಾಜಿಕ್ ಮಿಕ್ಸ್ ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಒಂದು ಪೂರ 2 ವರ್ಷದ ಮಿತ್ತದ ಜೋಕ್ಲೆ ಕೊರ್ಪಿನ ಅಂಚನೆ ಫುಡ್ ಅಂಚನೆ ಮಾತ ಮಸಾಲ ಪೌಡರ್ಲ ಅವೈಲೇಬಲ್ ರಾಗಿ ಸರಿಲ ರೆಡಿ ಆತಂಟು ಒಂದು ಪ ಒಣಸ್ ಮಾತಾಡ್ ಗೈಸ ಎಂಗಲ ಸಾನ್ ಬಾಬಲ ಬೈದಿರ್ತಲಿ ಬರ್ತದೆ ಪೋಕ್ರಿ ಮಂತೊಂದಿಲ್ಲ ಆರೆ ಹಬ್ಬಳ್ಳಿ ಮಲ್ಪ ಇರ್ಗಿನಿ ಮಲ್ಪ ಅವರ ಹಬ್ಬಳ್ಳ ಪೊಯ್ ಎರಗ್ ಮಲ್ತು ಕೊರ್ಪಾರ್ ಎಂಕ thank you ಪೊಯ್ ಮಲ್ಪುಗ ಜೈ ಜೈ ಎಸ್ ಗೈಸ್ ತುಲೆಂಗಲ ಚೆಫ್ ಚೆಫ್ ಬೈದಿರ್ ಕನ್ನಡಕ್ಕ ಪಾಡೊಂದು ಇರ್ ಕನ್ನಡಕ್ಕ ತಾನೇ ಪಾಡೊಂದಿನಿ ಕನ್ನಡಕ್ಕ ಪಾಡೊಂತಿತ್ತಿ ಮನ್ನ ಅಂದೆ ತಾನೆ ದಾದವು ತತ್ತಿ ದಾದ ಅಂತ ಬರುತ್ತೆ ಹೋಯ್ತು ದೀಪಿನಿ ಇರಗೆಂಚ ಗೊತ್ತು ಇರಗೆಂಚ ಗೊತ್ತು ಶಕ್ ಕೋಡೆ ತೂತಾರ ಟಿವಿಡು ಮೊಬೈಲ್ ಮಲ್ಪಗನಾರ ಬರಪ್ಪ ಜೈ ಜೈ. ಎಂಗಲ್ಲ ಅಜ್ಜಮ್ಮ ತೆತ್ತಿ ಬುಡಾತು ಪಾಡಿಯರು ಈರು ಪಾಡಿನ ತೆತ್ತಿ ಬುಡಾತದ ಹಾಂ ಹಾಂ ಒಂದು ಪೆಪ್ಪರ್ ಪಾಡ್ಗ ಪೆಪ್ಪರ್ ಪಾಡ್ಗ ಕೊರ್ಲೆ ಬುಡೋದಿಲ್ಲಪ್ಪ ಇಂಜೊಂಚು ಸ್ಪ್ರೆಡ್ ಮನ್ಪ್ಲೆ ಸಾನು ಸ್ಪ್ರೆಡ್ ಮನ್ಪ್ಲೆಯಾ ಅಲ್ಲೇ ಪಪ್ಪ ನಿಲ್ಕಂಡು ರಾಜರಿಗೆ ರಾಜರಿಗೆ ಬಡ ಉಣಿತ ಕೋಬಾರ್ ರಾಜರಿಗೆ ಮಲ್ಲಡೆ ಯಾನ ತೀರ್ನ ಮಗಲೆ ಮಲ್ಪೋಲ್ಗೆ ಹಾ ಸಾನು ಬೇಗ ಬೇಗ ಮಲ್ಪ ಕೊರ್ಲಿ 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 ಕೊರ್ಲಿ. ಗೈಸ್ ಎಂಗಲ ಸಾನ್ ಬಾಬಾಗೆ ನಾನ್ ಪಾಡ್ದು ಕೊಡ್ತೆ ತೂಲೆ ನಿಕ್ಲೆಗಿತ್ತೆ ತೊಷ್ಪಾವೆ ಯಾರು ಏನ ಮಂತೊಂದುರ್ಲಿ ತುಲೆ ಖಾಲಿ ತೆತ್ತಿ ಖಾಲಿ ಆತನತ್ತಂದೆ ನುಪ್ಪು ಖಾಲಿ ಆತಜಿ ಅದೇ ಇತ್ತ ಖಾಲಿ ಪೊಟ್ಟು ಪುನ್ಪಿನ ಪೊಟ್ಟು ನೊಪ್ಪು ಇತ್ತ ಅನ್ಪಿನ ಖಾಲಿ ಬಂಗಾರು ತಿತ್ತುಲೆ ಅಮ್ಮನ ಪೋಟಿಗೇಡು ಇದು ಮುಕ್ಕುಂತುಲೆ ದೀಪ ದೀಪ ಮೆಲ್ಲ ಮೆಲ್ಲ ತಿನ್ನೆ ಅತ್ತ ಖಾಲಿ ತೆತ್ತಿ ಮಾತ್ರ ತಿಂತಿನ ನುಪ್ಪೇರೆಗೆ ಬೊಕ್ಕ ಉಂಡಾ ಮೆಲ್ಲ ತಿನ್ನೆ ಮೆಲ್ಲ ನಂಗಿಟ್ಟು ಹೋಗ್ ಬೊಕ್ಕ ತಿಲ್ಲ ಗೈಸ್ ನಿಕಲ್ಲ ಜೋಕುಲ್ಲ ಇಂಚೇನ ಖಾಲಿ ತೆತ್ತಿ ಮಾತ್ರ ತಿನ್ಪಿನ ನುಪ್ಪು ತಿನ್ಪು ಜೇರ ಕಮೆಂಟ್ ಬಾಕ್ಸ್ ಪಾಡ್ಲಿಂಕ್ ಕೇನು ಜೇ ಮೂಲ ಇತ್ತು ನಮ್ಮ ವಿಡಿಯೋ ಬರ್ಪುಣತೆ ಸೌಂಡ್ ಸೌಂಡ್ ಬರ್ಪುಣತೆ ಆಯ್ಕ ಸೌಂಡ್ ಬರಡ ಲಾಯ್ಕ್ ಹಾಪುಣತೆ ಸೌಂಡ್ ಬಂದು ದೀಪ ದೀಪ ದಿಯೆ ಹಿಂಗೆಲ್ಲ ಬಾಬಾ ಡೈನ್ ಅಂಡ್ ರೊಮ್ಮ ತೂಪೇರು ಇತ್ತ ಡೈಲಿ ಅತ್ತೆ ಟೀಚರ್ ದಾದ ಕೊರಿಯರ್ ಇದೆಗಿನಿ ಆಮ ಟೀಚರ್ ದಾದ ಕೊರಿಯರ್ ಟೀಚರ್ ದಾದ ಕೊರಿಯರಿನಿ ಸಾನ್ವಿ ಹಲೋ ಮೇಡಮ್ ಇನ್ನು ಟೀಚರ್ ದಾದ ಮಮ್ಮಮ್ಮ ಕೊರಿಯರ್ ಇದೆಗ ಓ ಏನೇನೇ ಮೀನ್ ಕಜಿಪಾ ಮೀನ್ ಕಜಿಪ್ ಡಾಮಂದು ಬರ್ತಾರೆ ಅಂದೆ ಎಂಗಲ ಸಣ್ಣ ಬಾಬಾ ಇನ್ನು ಲೇಟ್ ಆತನೆ ಎಂಕುಲು ಬುಡ್ನಗನೆಲ್ಲ ಇನ್ನು ಕಾಂಡೆ ಅಂಚದ್ದು ಮೀನ್ದ ಕಜಿಪುಡು ಒನಸ್ ಕೊರಿಯರ್ಗೆ ಎಂಗಲ ಟೀಚರ್ ಅದೇ ಮಗ ಶೋಕಿತ್ತನೆ ಮಿಮ್ಮಿ ಕಜಿಪು ಸೂಪರ್ ಕೇನು ಗೈಸ್ ಸಾನ್ವಿ ಒಂದೊಂದು ಇತ್ತೆ ಮಾತ ಒಂಜಿ ಅಮ್ಮನಕ್ಲೆಗ್ ಕೇನ್ನ ಕ್ವಶನ್ ಯಾನೊಂದು ಸೊ ಇತ್ತೆ ಜೋಕುಲು ಒಂದೊಂದು ಪೇರು ಯಾನ್ ಮೂಲು ದೆಂಗ ಅದೀತೆ ಮೂಲು ಸ್ವೀಟ್ನ ತೂ ಒಂದು ರಡ್ಡು ಬಾಗಿದ ಸ್ವೀಟ್ನ ದೆಂಗ ಅದೀತೆ ಸಾನ್ವಿ ಕೈಗೆ ತಿಕ್ಕಂದಿಲ್ಲಕ್ಕ ಆರಿಗೆ ತೂ ತೂವರ್ಲ ಬಲ್ಯ ಆರು ಸೊ ಅದಕ್ಕೋಸ್ಕರ ದೆಂಗ ಅದು ಮೆಲ್ಲ ಮೆಲ್ಲ ತಿನ್ಪೆ ಸೊ ಏತ್ ಜನ ಇಲ್ಲ ಇಂಚೆನೆ ಮೆಲ್ಲ ಮೆಲ್ಲ ದೆಂಗ ಅದು ತಿನ್ಪಾರಂದ ಹೆಂಗೆ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಇತ್ತೆ ನಮ್ಮ ಮೆಲ್ಲ ಒಂಜಿ ತಿನ್ಕ ಒಂದು ಸ್ವೀಟ್ ಒಂದು ಸ್ವೀಟ್ ಹೆಂಗೆ ಇಷ್ಟ ಇದೆ ರಾಜರ್ನ ರಾಜರ್ನ ಸ್ವೀಟು ಇದು ಒಂದು ಇಷ್ಟ ಆಪುಂಡು ಮಸ್ತ್ ಒಂದೇನು ಸಾನ್ವಿಗೆ ನಂಚೆ ಒಣಸ್ಪುರ ಕೊರೊಂದಪ್ಪನಾಗ ಮೆಲ್ಲ ಮತ್ತೆ ತಿನ್ಪೆ ತುಯರುತ್ತೆ ಸಾನ್ವಿ ಆರೆ ಉಣ್ಪೇರು ಅಂತ ಬೆರ್ಕದ ಪೂರ ಉಣ್ಪೇರು ಬಟ್ ಮಲ್ಲೆಜ್ಜಿ ಆರ್ ಮಾತೆಗೆ ಉಣ್ಪೇರು ಸೊ ಸ್ಕೂಲ್ ಹೋದಂತೆ ಮಸ್ತ್ ಚೇಂಜಸ್ ಉಂಡು ಒಂದು ಪರ್ ಒಂದು ಅರ್ಧ ರಾಜರು ತಿಂತೀನಿ ನಾನು ಅರ್ಧ ಕಳ್ಳ ತಿಂತೀನಿ ಸೂಪರ್ ಉಂಡು ಒಂಚೊಂಚು ನೀರು ಕೂಡ ಮೆಲ್ಲ ಬರ್ಪೇರು ಪಂಡ್ರೆ ಹಾಪಿದಿ ಪಾಡ್ಲಿ ಗೈಸ್ ಕಮೆಂಟ್ ಬಾಕ್ಸ್ ಏತ್ ಜನ ಇಂಚ ಕಂಡು ತಿನ್ಪರಂದು ಪಾಡ್ಲಿ ಯಾನ್ಲ ಅಮ್ಮಲ ಸೇರ್ದಿನಿ ಪತ್ರಡ್ಡೆ ಮನ್ಪುನ ಪ್ಲಾನ್ ಲಂಚ್ ಅದು ಅರೇನು ಬೇಗನೆ ಕಾಂಡೆ ನೆನೆತು ದೀತೆ ಮೂಲು ತೂ ಒಂದು ಪರ್ನಿಕಲು ಗೈಸ್ ಮೇನ್ ಕುಕ್ ಬರ್ತೀರಿ ಒಂಜಿ ತೇವದಿರತ್ತ ಅಡ್ಡೆನ್ ಮನ್ಪಾರೆ ಅತಿ ಪತ್ರಡ್ಡೆ ಪತ್ರಡ್ಡೆ ಅಂದ್ ತೇವದಿರತ್ತ ಅಡ್ಡೆ ಪತ್ರಡ್ಡೆ ಸೊ ಎಂಕುಲು ಇಂಚ ಮನ್ಪುನು ಅರೆಪಾಡ್ದತೆ ಹೆಗ್ದಾದನ್ಪಿನಿ ಅರೆಪಾಡ್ನೆಕ್ ಅರೆ ಹಾ ಪತ್ರಡ್ಡೆ ಅಂದ್ ಪತ್ರಡ್ಡೆ ಅಂದ್ ಅವು ನಮ್ಮ ಅರೆಪು ಪಾಡ್ವತೆ ಪತ್ರಡ್ಡೆನ ಅರೆಪು ಪಾಡ್ನು ಅದೇ ಅಂಚ ಅದೇ ಅಂಚ ಗಟ್ಟಿನ ಅರೆಪುಡು ಪಾಡ್ನು ಅಂದ ಅಂದ ತಮ್ಮ ಆಯ್ಕೆ ಪುರ ಸಾಮಾನ್ ಪುರ ಪಾಡ್ವೇರು ಹೌದಾ ಇದ್ದೀನಿ ಒಂದೇ ಪುರ ದೆಪ್ಪುಡು ನಮ್ಮ ಒಂಜಿ ಒಂದು ಇದ್ದೆತ್ತಲ್ಲ ಸರಿಯಾಣ ಯಾವತ್ತೆ ಆತ ಅದ್ದೆತ್ತ ನಾಂಡತೆ ಚೂಚೂರಿ ಯಾವ ಒಂದು ಮಾತ್ರ ದೆಪ್ಪರ ಅದೇ ಒಂದು ಮಾತ್ರ ಹಾ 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 ಚೂಚೂರು ದೆಪ್ಪರ ಒಂದು ದಪ್ಪ ಅಂದ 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 ಸೊ ಅಂಚ ರಪ ರಪ ಮಲ್ಪು ಎರಡು ಜನ ಜೈ ಎಷ್ಟಲ್ಲಿ ಅಮ್ಮ ಸಾಮಾನು ನೆನ್ಪು ಕೊತ್ತೊಂದಿರ್ಲೇರು ದಾದ ಮತ್ತ ಪಾಡಿಯಾರಮ್ಮ ಮುಂಚಿ ಕಡಲೆಬೇಳೆ ಕಡಲೆಬೇಳೆ ಉದ್ದುಬೇಳೆ ಹಾ ಕೊತ್ತಂಬರಿ ಹಾ ಜೀರಿಗೆ ಜೀರಿಗೆ ಸೊ ಪೂರ ಒಂದೊಂದು ಚಂದ ಪಾಡ್ದಾರ ಬೇರೆ ಸೊಪ್ಪು ಬೇರೆ ಸೊಪ್ಪು ಸೊ ಈತೇನು ಪೂರ ಪಾಡ್ದು ಲೈಕ್ ಅಂತದ್ದು ಕಡೆ ಎಣ್ಣ ಅಣ್ಣನ ಅದೇ ಅಂಚ ಮೇಡಮ್ನ ವಿಡಿಯೋ ಮಂತದ್ದು ಎನ್ನ ಮೂಲು ನಮ್ಲ ಕಟ್ ಮಂತದೆ ಆತುಚಿ ಎನ್ನ ಬೇಲೆ ಅಂದ ಮಾರೆ ತಾದ ಮಲ್ಪುಂಡು ಮೇಡಮ್ ಪಲ್ಲಿ ಗೈಸ್ ಫೈನಲಿ ಮೂರು ದಾಂಡ್ ಅಂಚನೆ ಮೂಲು ನಾಲ್ಗಡಿ ತಾರ ಐತೆ ಇಲ್ಲಿ ಇಲ್ಲಿ ನಾಲ್ಗಡಿ ತಾರ ಇದೆ ತೋನಲು ಅಂಚನೆ ಪುಳಿ ಒಂತೆ ಅದೇ ಪುಳಿ ಬೋರ್ಡ್ ಐತೆ ನಿಕ್ ಮೇನ್ ಅಂದ್ ಪುಳಿ ಬೋರ್ಡ್ ಅಂಚನೆ ತೆಕ್ಕಿದ ಇರೇನು ಲೈಕ್ ಮಂತದ್ದು ದೆಕ್ಕದ್ದು ಒಚ್ಚೊಂದುಲ್ಲ ಇರ್ತದೆ ಅಮ್ಮ ನನ್ನ ತೆನಕ್ಕೆ ನಮಗೆ ಗಟ್ಟಿ ಬತ್ತಾರೆ ಅಂಡತೆ ಅದಕ್ಕೋಸ್ಕರ ಒಚ್ಚೊಂದುಲ್ಲ ಇರ್ತದೆ ಕಮೆಂಟ್ರಿ ಬಂದಾಗ ಕಡೆ ದಿನ ಬಂದಾಗ ಹಿರೇನ್ ಪಾಡೊಂದುಲ್ಲ ಇರ್ತದೆ ಬಿರಿಯಾನಿ ಬಿರ್ಕೊಂದಿಲ್ಲ ರೇಕ್ ನನ್ನ ಗಟ್ಟಿ ಪತ್ತ ಅದು ಗಟ್ಟಿ ಮಲ್ತದ ನೆಕ್ ಪತ್ತಾವ ಹಿರೇಕ್ ಅದೇ ನಾದಿ ಬಂದ ನೀರೇಕ್ ಬಂದ ನೀರೇಕ್ ಪತ್ತಾವ ಬಂದ ನೀರೇಕ್ ಪತ್ತಾವ ಓಕೆ ಹಾ ಮೂಲ ಆಲ್ರೆಡಿ ನೀರು ಕೊದ್ದಿದ್ದು ಪೂರ ಆತಂಡು ಸೆಕೆ ಪೂರ ಬೈದಡು ನನ್ನ ದಿಯರ್ ಮಾತ್ರ ಬಾಕಿ ಅದೇ ಅಂಚನೆ ಮುಂಚೆ ಸಾಮಾನು ಪೂರ ಕಡೆಯರ ಪಾಡ್ದಂತಲೆ ನಾನು ಇತ್ತೆ ಕಡೆಯೋಡು ಮತ್ತೆ ಸ್ಮೈಲ್ ಉಪ್ಪಡು. ಮೂಲಿತ ಅರೆಪ್ ದಡ್ಡೆ ಮಲ್ಪರೆ ಮೂಲು ಒಗ್ಗರಣೆ ದೀತೇರ್ ನಿಕುಲು ತೂವೊಂದು ಪರ್ ನಾರ್ಮಲ್ ನಿಕುಲು ಎಂಚ ಒಗ್ಗರಣೆ ದೀಪರ್ ಅಂಚನೆ ಅಂಚನೆ ರಡ್ಡ್ ಮಲ್ಲ ತುಂಡು ಬೆಲ್ಲನ್ ದೀವೊಂದೆರ್ ಅಂಚನೆ ಗಟ್ಟಿಲ ಮೂಲು ರೆಡಿ ಆವೊಂದುಂಡು. ಒಗ್ಗರಣೆಗಿತ್ತೆ ನಮ್ಮ ಕಡೆ ದೀತಿನ ಅರೆಪುನ್ಲ ಮೂಲು ಪಾಡೊಂದುಲ್ಲೆರ್. ಫೈನಲಿ ಅಡ್ಡೆ ಬೇಯ್ತುಂಡು ನಮ್ಮ ಪೂರತೆ ತೋಪನ್ ಮಂತೊಂದುಲ್ಲೆರ್ ಚಪ್ಪೆ ಅರೆ ನೆನ್ನನತೆ ಸಣ್ಣ ಮೂರುಡು ಅದೇ ಸಣ್ಣ ಮೂರುಡು ಚಪ್ಪೆ ಸಣ್ಣ ಮೂರು ಅಂಚಿಡೆ ಕೊದ್ದೊಂದುಂಡು ಅರೆಪ್ಲ ಅರೆಪ್ಲ ಕೊದ್ದೊಂದುಂಡುಲ್ಲ ಈ ಕಡೆ ಪೂರ ಇರೇನು ಸಾರಿ ಪೂರ ಅಡ್ಡೆನು ಕಟ್ ಮಂತದು ಕಟ್ ಮಂತದು ಪೂರ ನೆಕ್ ಪಾಡೊಂದುಲ್ಲೆರ್ ಇರ್ತುಲೆ ಅರೆಪುಗು ಪಾಡೊಂದುಲ್ಲೆರ್ ಫುಲ್ಲು ನಿಲ್ಕೆ ಆತನು ಮಾತ್ರ ಅದೇ ಫುಲ್ಲು ನಿಲ್ಕೆ ಆತನು ಮೂಕು ಊಟ ಆತನ ಆಯ್ತಾ ಇಲ್ಲ ಗೈಸ್ ಶೋಕ್ ತೋಜುಂಡು ಇತ್ತೇನೆ ತಿನ್ಕ ಬಂದಾಪುಂಡು ಆತ ಶೋಕ್ ಉಂಡು ಬಾರಿ ಶೋಕ್ ಆತನು.